ತುಂಬೆರೆ ತುಂಬೆರೆ ಅವನ್ನ ಖುಷಿ ಡ್ರೆಸ್ದ ಬಗ್ಗೆನೇ ಶುರು ಡ್ರೆಸ್ ಬ್ರ್ಯಾಂಡ್ ತೀಯರ್ 2.5 ಲಕ್ಷನ ಎನ್ನ ಮಗಟಲ್ಲುಂಡು ಸಿ 1.5 ಲಕ್ಷ ಉಂಟು ಅಂದ ಇರ್ ನಾಯಿ ಎಂದು ಇಲ್ಲ ಉಂಡು ಮತ್ತೆ ಐಕೆ ಅವು 100 ಕೋಟಿ ಉಂಟು ಆತನ ಇರ್ ಎಲ್ಲಿ ಹೋಗ್ಮನಗೆ ಇಂಚ ನರಮನಿ ಏರ್ನ ಬಾಲೆ ಎಂದು ಗೊತ್ತಿದ್ದು ಪೂರೆಲ್ಲ ಪತ್ತು ಅದೇ ಹಿಡಿದೊಕ್ಕ ಕಾಲೇಜ್ ಬಂದಾಗಲ್ಲ ಪೂರ ಅಂಚೆನೆ ಇರ್ತೀರ ಇಜ್ಜಿ ಯಾನ್ ಪತ್ತು ಹಾಕುವರ ಇದ್ದೆ ಕುಜೀರು మనదని బాతుప్పునగన ಗೊತ್ತ ಬುಡಿದು ಫಿಟ್ ಮಾಡ್ದಲ್ಲ ಮರಣ ಕೊನೋನಾಗ ಒಯ್ಕಾಂಡಲ ದೈಕ್ ತಾಗದಿತ್ತನ ಅವು ಬೊಕ್ಕ ಒರಿ ಬೇತೆ ಏರಗಂಡಲ ತಾಗನ್ನ ఆయన ಅವಲೆ ತಿರ್ಗು ಅವು ಎನ್ನನಾಗ ಇತ್ತಲ್ಲ ದಡಬಡ ಲೇಡೀಸ್ ಇಷ್ಟನೇ ಎತ್ತ ಲೇಡೀಸ್ ಇಷ್ಟ ಅನ್ನತ್ ಏನ ಬಡಿದಿ ಲೇಡೀಸ್ ಯಾನ್ ಇತ್ತನೇಟ ಒಂಜಿ ಒರಿ ಮನುಷ್ಯ ನಂದು ಅವನ್ ದುಂಬುದೊಂಜಿ ಗಾದೆನ್ ಲಾಭ ಅಂದ Pure Basti with Manjura. This program is brought to you by Citadel Developers, powered by Lalita Jewelry.